Hi Lovers family, guys, good morning ಮಾತಿರಗ್ಲ ಇಂತ ಬ್ಲಾಗ್ ದಾದ ಪಂಡ ರೂಟೀನ್ ಬ್ಲಾಗ್ ಅಂಚನೆ ಒಂತ ಮೆಡಿಸಿನ್ ಪಂಡ ಮನಾರ ಮೆಡಿಸಿನ್ ಪುರ ಮಲ್ಪನೆ ನಿಕ್ಲೆಗೆ ತೋಚ್ಪಾವೆ ಅಂಚನೆ ನಮ್ಮ ಇಲ್ಲ ಬರಿಟಿನಿ ಆಟಲ ಉಂಡು ಅಂಚ ದಡೆಗ್ಲ ಪೋರೆಂಡು ಸರಿ ಗೈಸ್ ಇಂತ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದುಂಬ ನಿಕಲ್ನಲ್ಲ ನಮ್ಮ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಬೋಡಿ ತಂಡ ಸಾನ್ವಿ ಹೋಮ್ ಪ್ರಾಡಕ್ಟ್ಸ್ ಕಾಂಟ್ಯಾಕ್ಟ್ ನಂಬರ್ ಕೊರೊಂದುಲ್ಲೆ ತೊಲೆ ಆ ನಂಬರ್ ಗೆ ನಿಕಲು ಹಾಯ್ ಮೆಸೇಜ್ ಮಾಡ್ಪ್ಲೆ ನಿಕ್ಲೆ ಮಾತ ಡೀಟೇಲ್ ತಿಕ್ಕೊಂಡು ಓ ಪ್ರಾಡಕ್ಟ್ ಉಂಡು ಅಂಚನೆ ಏತೇತ ಪ್ರೈಸ್ ಉಂಡು ಅಂತ ಒಂದು ಪೂರ ಬೋಡಿ ತಂಡ ನಿಕಲು ಈ ನಂಬರ್ ಗೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಸರಿ ಗೈಸ್ ಈತನ್ ಮನೊಂದು ಇಂತ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಪಗತೆ ಸಾನ್ವಿಲ ಪಿನ್ನಿ ಚಿಕ್ಕಿಲ ಮುಲ್ ಬರೇ ಒಂದುಲ್ಲೇರೆ ತೋಚ್ಪಾವೆ ನಿಕ್ಲೆಗೆ ಬಕದಾದ ಅನ್ಕೊಂಡ್ ನಿಕಲು ಹಾಯ್ ಮಲ್ಪ್ಲೆ ಸಾನ್ವಿ ಏ ಆರಂಜಿ ಅಮ್ಮೇರ್ನ ಸೆಂಟದ ಬಾಟ್ಲಿ ನಾವು ಖಾಲಿ ಆತಂಡು ಅವನ್ ಪಾತ ಒಂದು ಕುಲ್ದೋಲ್ ಅವ ಯಾನಿಯ ಪಲ ಮಲ್ಪೆ ಕಾಲ್ ಓ ಶಾನು ಓ ಶಾನ್ವಿಯಾ ಏರ್ ಮಲ್ತಿನ್ ಮಗವು ಬಾರಿ ಶೋಕ ಆತನ್ ಮಾತ್ರ ಚಿತ್ರ ಹಿಂಗಿ ಕೈ ಮಾತ್ರ ಬಾರಿ ಸಪುರ ಆತನು ಏರು ಬಿಡಿಸಿದವರು ಯಾರು ಇರ್ಲಕಾನೆ ಆತನ್ ಮಾತ್ರ ಪಿನ್ನಿ ಚಿಕ್ಕಿನ ಡ್ರಾಯಿಂಗ್ ತುಳಿ ದಾದಿ ಗೈಸ್ ಅಮ್ಮ ಆಲ್ರೆಡಿ ಅವ್ಳು ಮನಾರ ಪ್ರಿಪೇರ್ ಮಂತೊಂದುಲ್ಲೇರು ತೂ ಕಾರ್ಯಗೊಂತ ಹೆಲ್ಪ್ ಮಲ್ಪುಗ ಪ್ರಿಪೇರ್ ಮಾಡ್ಬಿಟ್ಟು ಒಂತಂತೆ ಕ್ಲಿಪ್ಪಿಂಗ್ ಇಂತ ವಿಡಿಯೋದ ನಡುಟೆ ಅನ್ ಪಾಡ್ವೆ ಹೋಯ್ ಪ್ರಿಪೇರ್ ಮಂತ್ ವರ್ಕನಮ್ಮ ಇಲ್ಲಿ ಗೈಸ್ ಅಮ್ಮ ಮನಾರ ಪ್ರಿಪೇರ್ ಮನ್ಪರೆ ಕುಲ್ದೇರ್ ಮೂಲಿತ್ತೆ ಯಾನಿತ್ತೆ ನೆತ್ತ ವಿಡಿಯೋದ ಮಂತೊಂದುಲ್ಲೆ ಪಂಡ ಇತ್ತೆಗ್ಲ ಹೆಂಗ್ ಮಸ್ತ್ ಜನಕ್ಕೆ ಏನೊಂದುಲ್ಲೇರು ಒಂದು ಮೆಸೇಜ್ ಮಂತ್ನಾಗ ಮನಾರ ದಯ ತಿನ್ಪಿನಿ ಮೆತ್ತದ ಮರದ ದಯ ತಿನ್ಪಿನಿ ಓಮದ ಮರದ ದಯ ತಿನ್ಪಿನಿ ಪಂದ್ ಹೆಚ್ಚಿನ ಕ್ಲೆಗ್ ಒವ್ವೋ ಟೈಮ್ ಮಾಡಿ ಏತೆತ್ತು ಮರ್ದನ್ ಒವ್ವೋ ಮರ್ದನ್ ತಿನ್ನೋಡೊಂದು ಗೊತ್ತಿಪ್ಪುಜಿ ಅದಕ್ಕೋಸ್ಕರ ಒಂಚೂರು ಒಂದು 2 minutes ಪಾತೆರ್ಗ ಪಂದ್ ಕುಲ್ಲಿ ಐತೆ ಅನ್ನೆಟೆ ಸೊ ಅಮ್ಮ ಪನ್ಲೆ ಮನಾರ ಮರದ ದಯಾಗ್ ಪೆದ್ಮೆದಿಗೆ ಮೇಯ್ನ್ ಅದು ಕೊರ್ಪಿನಿ ಬಂದು ನರ ಮದ್ದು ಪೆದ್ಮೆದಿನಕ್ಲೆ ಮೇಯ್ನ್ ಕೊರ್ಪಿನಿ ಮಂಡ ಅಕ್ಲ ಆರೋಗ್ಯ ಕರೆಕ್ಟ್ ಬೋಡತೆ ಐಕ್ ಬೊಕ ಬಾಲಿಗೆ ಪೇರಾವಡು ಅಂದ್ ಬೊಕ ಅಕ್ಲೆಗ್ ದಾಲ ತೊಂದರೆ ಆದಿಲಕ ಮಾತ ಸಾಮಾನು ಉಂಡಾಯ್ತು ಪ್ರತಿ ಒಂದು ಸಾಮಾನು ಪಂಡ ಕೊತ್ತಂಬರಿ ಜೀರಿಗೆ ಓಮ ಮೆತ್ತೆ ಎದ್ದೆ ಮುಂಚಿ ಮಾತ ಉಂಡಾಯ್ತು ಊರಲ್ಲ ಉಂಡು ಅಕ್ಲೆಗ್ ಒಂದು ವೇಳೆ ತಂಪಾದಿತ್ತುಂಡಲ್ಲ ಮೇಯ್ ಚವಲಿ ಆದಿತ್ತಲ್ಲ ಬೆಚ್ಚೇರೋನು ಅಂದ್ ಅವೇಕೆ ತಿನ್ಬಿನಿ ಬಾಲೆಗ್ಲ ಮಸ್ತ್ ಎಡ್ಡೆವು ದಪಂಡ ಮೇಯ್ನ್ ಅದು ಬಾಲೆಗ್ ಫುಡ್ ಕೊರ್ಪುನ್ ನಮ ಒಂಜಿ ಎದ್ದೆತ ಪೇರ್ ಮಾತ್ರ ಒಂಜಿ ಆಜಿ ತಿಂಗೊಲ್ ಮುಟ್ಟ ನಮ್ಮ ದಾಲ ಐಕ್ ಕೊರ್ದು ಪೂಜಾ ಸೊ ಅದಕ್ಕೋಸ್ಕರ ಅಪ್ಪೆಕ್ ಕೊಂಡ ಅವು ಬಾಲೆಗ್ಲ ಸೇರುಣು ಅಂಚ ಪೇರಡೆ ಸೇರುಣು ಒಂದು ಅದಕ್ಕೋಸ್ಕರ ಈ ಅವೇ ಮಲ್ಲ ಮರ್ದು ನಮ್ಮ ಒಂಜಿ ಮಲ್ಲ ಮರ್ದು ನಿಕುಲ್ ದೆತೋನಡೆ ಈ ಪೆದ್ಮೆದಿ ಅಂತೂ ದೆತೋನಡೆ ಮಲ್ಲ ಮರ್ದು ನಿಕ್ಲೆಗೆ ಗೊತ್ತಿಪ್ಪು ನಮಕ್ ಬಾಯ್ಕದ ಟೈಮ್ ಇಡು ಅವೇನ್ ಮಟ್ಟೆಲ್ ಜಿಂಜಾತ್ ಕೊರ್ಪೇರ್ ಅತೆ ಫುಲ್ ಸಾಮಾನ್ ಕೊರ್ಪೇರ್ ನಿಕ್ಲೆಗೆ ಓ ಪೂರೈತೆ ಅಮ್ಮ ಪಂಡೆಡ್ತುಲೆ ಅವೇನ್ ಪೂರ ಒಂಜಿ ಗಂಟೆ ಕಟ್ಟದು ನಮ್ಮ ಮಟ್ಟೆಲ್ ಜಿಂಜಾವೇರು ದಪಂಡ ಪನ್ಲೆ ಅಮ್ಮ ಸಾಯಬಡ ದುಂಬುದ ಕೊಟ್ಟು ಬಂಜಿ ಬಂಗ ಐತಂಡ ಅವನಿ ಕಟ್ಟಣ ಅಂತ ಒಂದು ಕೊನ ಒಂದಿಲ್ಲೇರ ಅಂದಂದ್ ಬುಡೇರವಲ್ಲಿ ಬೋಡು ಅಂದ್ ಇತ್ತವೇನಂಚ ಅವನೇ ಕೊಂದು ಕದ ಮಲ್ತು ಮಲ್ದು ಒಂದು ಜರಿ ಇತ್ತಲ ಕೂಡ ಪೆನ್ ಪೇರು ಅಂದಂದ್ ಅದನ್ನ ಕಾಸು ಗಾತೊಂದು ತಾಪತ್ರೆ ಅಂದಂದ್ ಆಂಡಲ ಮಸ್ತ್ ಚೆನ್ನಾಗಿ ಫಾಲೋ ಮಾಡ್ತೊಂದು ಉಳ್ಳೇರು ಇತ್ತನಟಲ್ಲ ಹೊರದನ ದುಂಬು ಆದಿ ತಿಂಗಳು ಮಾತ್ರ ಬೇಲೆ ಇಪ್ಪುನ ಅಂಚ ಆ ಉದ್ದೇಶ ನೋಡದು ಕೊರ್ದು ಕಡ ಹೊಂದಿತ್ತೀರ ಅದೇ ಅಂಚಾದು ತೂ ಒಂದು ಪರ್ನಿಕುಲು ಅಪ್ಪೆಲ್ಲಾಡ್ ಬರ್ಪಿನ ಟೈಮ್ ಇಡ್ಲ ಆವಡ್ ಅತ್ ಕಣೆಲ್ಲಾಡ್ ಪೋಪಿನ ಟೈಮ್ ಇಡ್ಲ ಆ ಫುಲ್ ಒಂದು ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ನಮ್ಮ ಕೈಟ್ ಕೊರ್ಪೇರ ಅವು ಅವೇ ರೀಸನ್ ಮೇನ್ ರೀಸನ್ ದುಂಬದ ಕಾಲೋಡು ಕಷ್ಟ ಇತ್ತನ ಅನ್ಪಂದ್ ಮೆತ್ತದ ಮರ್ದು ಎತೋ ಜನಕ್ಕೆ ಏನೋ ಅಂತಾರೆ ಮೆತ್ತದ ಮರ್ದು ನಮ್ಮ ದೂರ ದೂರ ಕಡಪಡೊಂದು ಇಜ್ಜ ಪಂಡ ನಮ್ಮ ಪ್ಲಾಸ್ಟಿಕ್ ಡಬ್ಬೆ ಪಾಡ್ನೇರ್ದವರ ಅಂಚನೆ ಬಾಕ್ಸ್ ಪೂರ ಮಂತುಪ್ಪ ಫುಲ್ ಇತ್ತಂತೂ ಬಾರಿ ಶೆಕೆ ಉಂಡು ಒಂದೇ ದಿನ ಹಾಳಾಪಿನ ಚಾನ್ಸಸ್ ಉಂಡು ಅದಕ್ಕೋಸ್ಕರ ಎಂಕಲ್ ದೂರದಕ್ಲೆ ರೇಗ್ಲೈತೆ ಪೋಸ್ಟ್ ಮಂತ್ ಒಂದು ಇಜ್ಜ ತಿಕ್ಕ ದಿನಕ್ಕೆಲ್ಲ ಕೆಲವರನ್ನ ಬೈದನೆ ಎಂಕ್ಲಿಗೆ ಒಂಚೂರು ನೀರುಳ್ಳಿ ಪುರ ಪಾಡ್ದಿನ ಹಿಡ್ದವರ ಒಂತ ಹಾಳಾಪುಂಡು ಅದಕ್ಕೋಸ್ಕರ ಎಂಕುಲ್ ದಾದ ಮಂತೊಂದಿಲ್ಲ ಪಂಡ ಏರೇರು ಸುರತ್ ಕಲ್ಲು ಅಂಚನೆ ಕಾಪು ಅಂಚಿಪುರ ಬರ್ಪಿನ ಕುಳಿತಾರೆ ಎಂಕುಲ್ ಅಕಲ ಕೈಟೆಕ್ ಒಂದು ಮುಟ್ಟವನ ಒಂಜಿ ಒಂದೆಟ್ಟುಲ್ಲ ದಪಡ ನಿಕ್ಲೆಗ್ಲ ಲಾಸ್ ಎಂಕಲೆಗ್ಲ ಲಾಸ್ ಅದಕ್ಕೋಸ್ಕರ ಮೆತ್ತದ ಮರ್ದೊಂಜಿ ಮಾತ್ರ ಬಕ್ಕದ ನಿಕ್ಲೆ ಓ ಮರ್ದೆಲ್ಲ ಕಡಪುಡೊಲಿ ಬೆಳ್ಳುಳ್ಳಿ ಮರ್ದು ಕಡಪುಡಲಿ ಓಮದ ಮರ್ದು ಕಡಪುಡಲಿ ಓಮದ ಬರ್ದಲ ಒಂದು ಜಾಸ್ತಿ ತಿಂಗಳು ಮುಟ್ಟ ಬರ್ಪುಂಡು ಅಂಚನೆ ಬೆಳ್ಳುಳ್ಳಿ ಮರ್ದಲ ಬರ್ಪುಂಡು ಅಂಚನೆ ನೀರುಳ್ಳಿ ಶುಂಠಿ ಮರ್ದಲ 2 weeks ಮುಟ್ಟ ಬರ್ಪುಂಡು ಅದಾಲ ಪ್ರಾಬ್ಲಮ್ ಇಂಚೆ ಒಂತ ಪ್ರಾಬ್ಲಮ್ ಮೆತ್ತದ ಮರ್ದಿದೆ ದಯಪಂಡ ಜಾಸ್ತಿ ಜನ ಜೋ ಪೋಡಿಪುನೆ ಮೆತ್ತದ ಮರ್ದತೆ ಈ ಪಿರಿಯಡ್ಸ್ ಆಯ್ನ ಜೋಕ್ಲೆಗ್ ಪುರ ದೆತೊನೋಡೆ ಹಾಪುಂಡು ಮೆತ್ತದ ಮರ್ದು ಅಂತೆ ವೀಕ್ ಪೂರ ಇತ್ತೆರಡ ಈ ಮೆತ್ತದ ಮರ್ದು ಬೋರ್ಡ್ ಹಾಪುಂಡು ಅಣ್ಣ ದಾದ ಅನ್ಪುಂಡು ದೂರದಕ್ಲೆ ಮಾತ ಮಲ್ಪರೆಲ್ಲ ಗೊತ್ತಿಪ್ಪುಜಿ ಅಂಚೆ ಎಂಕ್ಲಿಗೆ ಆಪ್ಷನ್ ಇಜ್ಜಿ ಮಾತ್ರ ನಿಕ್ಲೆ ಒಂಜಿ ಊರು ಪೂರ ಬತ್ತರಡ ಆ ಟೈಮ್ ಪೂರ ನಿಕ್ಲೆ ಕೊರಲಿ ಎಂಕ್ಲೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ ನಿಕ್ಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿ
ನಮ್ಮ ಒಂಜಿ ಪ್ರಾಡಕ್ಟ್ ಬೋಡಿಪುನ ಕೆಲವು ಐಟಮ್ ಅನ್ನು ಪೂರ ಚೇಂಜ್ ಮಂತೊಂದುಲ್ಲ ಅದೇ ಪಂಡ ಐತೆ ಒಂಜಿ ಡಬ್ಬೆ ಆವೋಡು ಅಂಚೆನೆ ಐಕೊಂಜಿ ಪ್ರತ್ಯೇಕವಾಯಿನ ಪುದರ ಆವೋಡು ಅಂಚೆನೆ ಸೀಲ್ ಪೂರ ಆವೋಡು ನಿಕ್ಲೆ ಒಂಜಿ ಕಡಪುಡ್ನ ಅಂಡ ಒಂದು ಎಡ್ಡೆಡೆ ಕಡಪುಡೋಡು ಐಕೋಸ್ಕರ ಇತ್ತೆ ಪೂರ ಪ್ರಿಪರೇಷನ್ ಲಾವೊಂದುಂಡು ಬಟ್ ಒಂಜಿ ಲೈಸೆನ್ಸ್ ಒಂಜಿ ತಿಕ್ಕಿದಿಜಿ ನಮಗೆ ಕೊಂತ ಡಿಲೇ ಆವೊಂಡು ಐಕೋಸ್ಕರ ಬೊಕ್ಕ ಪೂರ ಎಂಕುಲು ಪೂರ ಎಂಚಿನ ಪೂರ ಎಂಚ ಪೂರ ನಮ್ಮ ಪ್ರಾಡಕ್ಟ್ ಒಂಜಿ ಶೋಕ್ ಮಂತ್ ಪ್ಯಾಕ್ ಮಂತ್ ನಾವು ಪೂರ ತೋಚ್ಪಾವೆ ಸದ್ಯೋಗ ಮಾತ್ರ ಐತೆ ಎಂಚನೆ ಪ್ಲಾಸ್ಟಿಕ್ ದ ಡಬ್ಬೆಡೆ ಕಡಪುಡೊಂದುಲ್ಲ ಒಂಜಿ ಲೈಸೆನ್ಸ್ ತಿಕ್ಕಿನೇ ನಿಕ್ಲೆಗ್ ಸ್ಟ್ಯಾಂಡರ್ಡ್ ಆದ ನಮ್ಮ ಕಡಪುಡ್ನ ಒಂಜಿ ಪೂರ ಪ್ರಿಪರೇಷನ್ ಮಲ್ತೊಂದುಲ್ಲ ನಾ ಮಾತೆ ಅಮ್ಮ ಅಂಚ ತುಲೆ ಗೈಸ್ ನಿಕ್ಲೆ ಪೂರ ಬೋಡಿತ್ತಂಡ ಸಪೋರ್ಟ್ ಮನ್ಪ್ಲೆ ನಮ್ಮ ಕುಡ್ಲದಕ್ಲೆಗ್ ಒಂತ ಸಪೋರ್ಟ್ ಕಮ್ಮಿ ಉಂಡು ಸಪೋರ್ಟ್ ಮನ್ಪ್ಲೆ ಬೈ ಮನ್ಪ್ಲೆ ಎಡ್ಡೆ ಫುಡ್ನೇ ದೆತೊನ್ಲೆ ಜೋಕ್ಲೆಗ್ ಲಾವಡ್ ಎಡ್ಡೆ ಫುಡ್ಡಲ್ಲೇ ಕೊರ್ಲೆ ಒಂದು ಪನ್ಪುನ್ನಮ ಹಂಚ ನೆಟ್ ದಾಲ ಡೌಟ್ ಇಜ್ಜಿಂದೆನ್ವೆ ಈ ನೆಟ್ ದಾಲ ಡೌಟ್ ಇತ್ತಂಡಲ್ಲ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅತ್ತೆ ನಮ್ಮೈತೆ ನಮ್ಮ ಒಂಜಿ ಎಲ್ಲೆಂಜಿ ಕೊರ್ರೆ ಉಂಟು ಮನಾರ ಐತೆ ರಪ ಪ್ರಿಪೇರ್ ಆವಡ ಅಂಚ ಸರಿ ಗೈಸ್ ಇತ್ತೆ ಒಂದಂತ ಕ್ಲಿಪ್ಪಿಂಗ್ ಪಾಡ್ವೆ ಮನಾರ ಎಂಚ ಮಲ್ಪುನಂದ್ ಪಂದ್ ಅದೇ ಜೈ ಫೈನಲಿ ತುಲೆ ಅಮ್ಮನ ಮನಾರ ಮಾಡ್ದು ಲಾಸ್ಟ್ ಸ್ಟೇಜ್ ಇಡುಂಡದೆ ಫೈನಲ್ ಸ್ಟೇಜ್ ತುಲೆ ಮಾತು ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ಕಲರ್ಫುಲ್ ಆದ ಶೋ ತೋಜೊಂದುಂಡು ಅದೇ ಅಂಚನೆ ಮೂಲ ಬೆಲ್ಲದ ಪಾಕಲ್ಲ ಉಂಡು ತುಲೆ ಅದಕ್ಕೆ ಲಾಸ್ಟ್ ಶೋಕ್ ಬಂದು ಮಿಕ್ಸ್ ಮನ್ಪಾರೆ ಗೈಸ್ ತುಲೆ ನಾನು ದೊಡ್ಡ ನಡೆ ಬೈದೇನಿ ನಮ್ಮನ್ನ ದೊಡ್ಡ ತುಲೆ ಆಫ್ಟರ್ ಲಾಂಗ್ ಟೈಮ್ ಅತ್ತೆ ಮತ್ತೆ ದೊಡ್ಡ ತುಂಬ ಟಿಪ್ಸ್ ಪೂರ ಕೊರಂತೀರು ಅತ್ತೆ ಯಾನ್ ಇತ್ತಾಗಲ ಆರ್ಡನೆಕೇನು ದಾದಾನಿಗಳು ಕ್ವಶನ್ಸ್ ಪೂರ ಕೇಂಡ ಆರ್ಡನೆಕೇನು ನಾನೆಲ್ಲ ಆರ್ಡನೆಕೇನು ಅತ್ತೆ ದೊಡ್ಡ ದುಂಬುದ ಪೂರ ಆರು ಪನ್ಪೇರು ಅಂಚ ಹಾಯ್ ಮಲ್ಪ್ಲೆ ದೊಡ್ಡ ಒಂಜಿ ತುಲೆ ಪಿನ್ನಿ ಚಿಕ್ಕಿ ಅವರು ಲೈಡ್ ಪುಂಡಿ ಪೇಪ ಒಂದುಲ್ಲೇರು ಒಂದು ಪುಂಡಿ ಪೇಪ ಒಂದುಲ್ಲೇರು ಆರು ಅಂಚ ನೆಂಗಲ್ಲ ಶಾನಮ್ಮ ತುಲಿ ಮೂಲು ದಾದಾನ ಕೂದೊಂದು ಮಂತೊಂದುಲ್ಲೇರು ಬೆಲೆ ಅಲ್ಲಿ ದೊಡ್ಡ ನೆರೊಂದುಲ್ಲೇರು ಪಿನ್ನಿ ಚಿಕ್ಕಿಗೆ ಏತ ಪಾತಿರುವ ಅಂಚ ಸಾನ್ವಿ ದೂರ ಬತ್ತೀನಿ ಮಗನಮ್ಮ ದೂರ ಬತ್ತೀನಿ ನೀರು ಟಾಟ ಬತ್ತೀನಿ ಅಂದ ಅಜ್ಜ ನಡಿ ದೇಗಿ ಮಂಡಲ ಕಿರ್ಮಿ ಇಂಚಿನ ಮಸ್ತೇನ ತುಲೆ ಇಂಚಿನಯ ಐತೆ ಅಮ್ಮನ ಪುರ ಬೇಲೆ ಪೂರ ಅಂಡ್ ಇತ್ತೆ ಮೊಬೈಲ್ ಹುಟ್ಟರೆ ಕುಳಿಯರ್ ಹೆಂಗಲ್ಲ ಸುಸಿಲ ಕಲ್ಲಲ್ಲಿ ಇರ್ತಲ್ಲ ಬತ್ತೇರ್ ಕೊಲ್ಪತ್ತ ಆಲೋಡು ಬೇಲು ಎಂಚರ್ಪುನ್ ಮಗ ಓ ಎಂಚರ್ಪುನೆ ದಡ್ಡ ಪಿನ್ನಿ ಅಂಟಿಗೆ ಪಿನ್ನಿಂದ ಎಂಚು ಪುದರ್ ಬತ್ತಿ ನಾವು ಗೊತ್ತುಜ ಆ ಬೆನ್ನಿ ದಕ್ಕುಲ್ ಪಿನ್ನಿ ದೀತಿನ ಅಂದೇ ಪಿನ್ನಿ ಅಂಟಿ ಸಾನಿ ದೊಡ್ಡದಾಗ ಅಂದಿರ್ ಕೊಕ್ಕ ಬತ್ತಾರ ಒಬ್ಬನೇಕ್ ಓ ಇಂಜುರಿ ಆತನ್ ಕೊಕ್ಕ ಬಾಬಾ ಕೊಕ್ಕ ಗಾಯ ಆತನ್ಗೆ ಮಗ ತುರೆ ಟೊಂಕತೆ ತಗೋಪಿನ್ ಇರ್ಲ ಟೊಂಕತೆ ತಂಪೋಲಿ ಅಮ್ಮ ಟೊಂಕತೆ ತಂಪೋಲಿ ದಾನ ಇರ್ ಸ್ಟ್ರಾಂಗ್ ಆತ ಇತನಿಗಳು ಕೋರಿನ ಬೇರೆ ತಂಪೋಪಿನ ಇಂಚಿನೆಲ್ಲ ಇಂಟು ಪೋಪಿರ್ ಮಾರೆ ಹೊಡಿಬೋಣ್ పోకుండా పోకుండా మర్యాద కోరేక పో
ಒಂದು ಬರ್ಚಿತ್ತು ನಾನು ಓಲು ತುಲೆ ಐಕ್ಲ ಮರ್ಯಾದಿ ಇಜ್ಜಿ ಒಪ್ಪಿದ ಅಂತ ಒಂದು ನೈಕ್ ಮನಸ್ಸು ಇಜ್ಜಿ ಪೋರೆ ಅಂಚ ಮೋಂತಿಲ್ಲ ಕೂರಿತಲಿ ಶಿವಕೊಂಡು ಕಪ್ಪು ಕಡಕ್ನಾಥಿ ಕೊಪ್ಪಲೆ ಕಡಕ್ನಾಥಿ ಮಂಜುಳನ ತಾರನಾಥಿ ಆತಾ ರೇಸಂಗುಲ್ ಪಿದಡಿಯಾ ಆಟೋಗು ಸಾನ್ವಿಲ್ಲ ರಾಜರ್ಲ ತುಲಿ ಸಾನ್ವಿಲ್ ರಾಜರ್ಲ ಕುದೊಂದಿ ಆಟೋಗು ಪಿದಾಡ್ದು ರೆಡಿ ಆತೀರಿ ಅಂಚೆ ರಾಜರ ಆಯ್ತಾ ಬರ್ತೀನಿ ರಾಜರೇ ಅಯ್ಯೋ ದೇವ್ರೆ 6 ವೀರ್ಸ್ ಒಂದು ಬಸ್ಸು ಒಂದು ಇಲ್ಲರಿ ತೂಕ ಪೋಯಿ ಅವ್ಳು ರೆಡ್ಡು ನ್ಯಾ ಮುಂದೆ ಬರ್ಕ ಅಂಚೆನೆ ಆಟ ಆಟ ಬಂದು ಕುಂತದೆ ಆದ್ದರಿಂದ ಇಂದಿನ ಸಭೆಯನ್ನು ಇಲ್ಲಿಗೆ ಮುಕ್ತಾಯ ಮಾಡ್ತೀನಿ. ಪರಿಪರಿಯಾಗಿ ಸ್ತುತಿಸಿದೆ, ಭಜಿಸಿದೆ. ಬ್ರಹ್ಮ ಒಲಿತಾನೆ ಒಲಿತಾನೆ ಎನ್ನುವಂತಹ ನನ್ನ ಆಶೆ ಖುಷಿಯಾಗುತ್ತಾ ಇದೆ. ನನ್ನ ತಪೋಜ್ವಾಲೆ ಎಷ್ಟು ತೀಕ್ಷ್ಣವಾಗಿದೆ ಎನ್ನುವುದನ್ನು ಕಂಡುಕೊಳ್ಳಬೇಕು ತಾನೆ. ಸುತ್ತಲವಾದಂತಹ ಪರಿಸರವನ್ನು ವೀಕ್ಷಿಸಿದ್ರೆ ಸಾಕು. ಹಚ್ಚ ಹಸಿರನ್ನ ಗಮನಿಸಬಹುದಂತಹ ಕಾರಣ ಸುಟ್ಟು ಕಾನಕಲಾಗಿ ಹೋಗಿದೆ. ಜುಳು ಜುಳು ನಿರಾದಿಂದ ಹರಿಯುವುದಂತಹ ನದಿ ತರೆಗಳೆಲ್ಲವೂ ಬತ್ತಿ ಮರಳಾಗಿ ಹೋಗಿದೆ. ಆ ಕಡೆಯಿಂದ ಈ ಕಡೆ ಪಕ್ಷಿ ಪ್ರಾಣಿಗಳೆಲ್ಲವೂ ಸತ್ಯ ಬಿದ್ದಂತಹ ಪರಿಯನ್ನು ನೋಡಿ ಇಷ್ಟೆಲ್ಲ ತಾಪ ಸತ್ಯಲೋಕವನ್ನು ಮುಟ್ಟುವುದಿಲ್ಲ, ಬ್ರಹ್ಮ ಒಲಿಯುವುದಿಲ್ಲ. ಹಾಗಾದ್ರೆ ನಾನು ನನ್ನ ತಾಯಿಗೆ ಇಟ್ಟಂತಹ ಭಾಷೆ ಬಂಜೆಯಾಯಿತೆ. ಈ ಮುಖವನ್ನೊತ್ತು ಮತ್ತೆ ನಾನು ಪುರವನ್ನು ಸೇರಿದಂತಾದ್ರೆ ಅಮ್ಮ ಎಡಗಾಲಿನ ಹಾಗಾದ್ರೆ ಏನು ಮಾಡೋಣ? ಬ್ರಹ್ಮನ್ನು ಒಲಿಸಿಕೊಳ್ಳಲಾಗದಂತಹ ನನ್ನ ದೇಹ ಇದ್ದೇನು ಪ್ರಯೋಜನ? ಅದಕ್ಕಾಗಿ ಈ ಕ್ಷಣವೇ ನನ್ನ ದೇಹದಲ್ಲಿರುವ ಅಂಗಾಂಗಗಳನ್ನು ಕತ್ತರಿಸಿ ಬ್ರಹ್ಮನಿಗೆ ವೀರಮಣನೆ, ಭಕ್ತ ಜನ ಉತ್ತರಣನೆ, ಕರುಣಾಸಾಗರನೆ, ಇದೋ ನಿನ್ನ ಪವಿತ್ರ ಪಾದಾರದಲ್ಲಿ
ಪೂರ್ಣ ಮಟ್ಟಿದ್ದೇನೆ. ಎದ್ದೇಳು ನಿನಗೆ ಇಲ್ಲದೆ ನಿರೀಕ್ಷೆಯಲ್ಲಿದ್ದ ನನ್ನ ಆಶೆ ಭಂಗವಾಯಿತು ಎನ್ನುವ ಕಾರಣಕ್ಕಾಗಿ ದೇಹದ ಅಂಗಾಂಗಗಳನ್ನು ಕತ್ತರಿಸುತ್ತಾ ಚೆಲ್ಲುವುದಕ್ಕಿಂತ ಕಾಲದಲ್ಲಿ ಒಂದು ಕೇಳಿ ಆಟ ಮತ್ತೆ ತೂತ್ ಬತ್ತ ಗೈಸ್ ಹೆಂಗಲ್ಲ ಸಾನು ಒಂಜಿ 4 ಗಂಟೆ ಕುಲ್ಲಿಯರ ಆತೆ ಬೊಕ್ಕ ದಾಲ ಕುಲ್ಲಿಜೋಲು ಹೆಂಗ್ ಕಾತೆ ವೀಡಿಯೋಲ ದೆಪ್ಪರ ಆಯ್ನಿ ಬಟ್ ಇತ್ತೆ ವರ್ನ ಕೊಂಚಿ ದೇವರನ ಕುಲ್ ಬರ್ಪಿನ ವೀಡಿಯೋ ಇತ್ತಂಡೆ ಬಟ್ ಆಯ್ಚಿ ಪೊಯ್ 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 ಇಂದೆ ಬನ ಅಂತೀರಿ ಅಂಚ ಆಂಡೆ ಸಾನು ಅಂಟ ತೂದಿರ್ಮ ಪುಯ್ ಪುಯ್ ತುಲೆ ಮುಲ್ಲ ಪುಯ್ ಪುಯ್ ಓಡಿ ಪುಯ್ ನಾನ ಅಂಚ ಸರಿ ಗೈಸ್ ಇಂತ ಬ್ಲಾಗ್ ಐತೆ ಯಾವಂದೆನ್ನಡು ಇಂತ ಬ್ಲಾಗ್ ಒಂದು ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಅಂಚನೆ ಕಮೆಂಟ್ ಮಾಡ್ಪ್ಲೇ ನೆಕ್ಸ್ಟ್ ಸಲ ಆಗಿರ್ತೀಗ ಈಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್ ಸನಿ ಟನ್ ಪ್ಲೇ ಬಾಯ್